ಎಸ್ ಎಂಕಲ್ ಪಿದಾಡಿಯಾ ಎನ್ನಟಿಗೆ ಸುಮಾನ್ ಒಲ್ಲೇರು ಕೆಲವದಕ್ಕೆ ಕ್ಯಾಮರಾಗ ಬರ್ಪುಜೇರು ಆಫ್ the camera ಮಾತ್ರ. ಈ ಮುಂಜೋಗುಂಡತೆ 10 ವರ್ಷದ ಮಗಿಯಲ್ಲಿ ಏರಲ್ಲ ಪನ್ನುವೇರ. ನಂಬುವುದಕ್ಕೆ ಆಗುದಿಲ್ಲ. ಅರಸಿನ ಮತ್ತು ಚಂದನದ ನಂತೋರ್ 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 ನಂತೋರ್. ಇಬ್ಬಾ. ತುಪ್ಪದೆಡ್ಡೆ ಗೊತ್ತಿಲ್ಲ ಮುಂಜೋಗು. ಅಲ್ಲಿ ಬಾಬಾನ್ ಪತ್ತೋನುಡಿಗೆ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಈ ನಿಧಾನೆ ಪಿದರ್ದು ಕುಲ್ದೆ ಎಂದು ಯೋಚನೆ ಮಲ್ತೊಂದುಲ್ಲಾರ. ಇನ್ಯಾನ್ ಒಂಜಿ ರಿಸೆಪ್ಷನ್ಗೆ ಪೋಂದುಲ್ಲೆ. ಎಂಕಲ ಸರ್ ಉಲ್ಲೆರ್, ಎಂಗ ಆಫೀಸ್ ಪೋಪೆತೆ. ಸೊ ಅಲ್ಪದ ಸರ್ ಮಿಗ್ ದಿನ ಮದ್ಮೆ ಕೋಡೆ ಇತ್ತಂಡು ಪಂಡ ಜೂನು 12ಕ್, ಇನಿ ಜೂನ್ 13. ಸೊ ಇನಿ ರಿಸೆಪ್ಷನ್ ಸ್ವಾಮಿ ಕಲಾಮಂದಿರ, ತೆಂಕಿಲ, ಪುತ್ತೂರುಡು. ಸೊ ಅಂಚಾದ್ ಎಂಕಲ್ ಬೊಕ ಮೀಡಿಯಾ ಫ್ರೆಂಡ್ಸ್ ಮಾತ ಪೋಂದುಲ್ಲ. ಸೊ ಐಕ್ ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜಾರು, ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ. ಅಂಚಿನ ನನ್ನ ವಿಜಯ್ ಕವಿತಾಸ್ ವರ್ಲ್ಡ್ ಪನ್ಪಿನಂಚಿನ ಕನ್ನಡ ಚಾನಲ್ ಉಂಡು, ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತದ ವಿಡಿಯೋ ತೂಲೆದು ಪನೊಂದು ಬಲೆಂತ ವ್ಲಾಗ್ ಶುರು ಮನ್ಪುಗ. ಇಸ್ಸೆ ನೇಪಾಳದೊಂಜಿ ಡೈಲಾಗ್ ಉಂಡು. ದಾದ ಪಂಡ, ಎಂಕಲ ಒಂಜಿ ಇಲ್ಲಡೆ ಒಂಜಿ ಎಲ್ಯ ಹೋಮ್ ಬಿಸ್ನೆಸ್ ಉಂಡು, ಹೋಮ್ ಪ್ರಾಡಕ್ಟ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂದ್. ಡ್ಯಾಂಡ್ರಫ್ಗು, ಲಾಂಗ್ ಹೇರ್ಗ್, ಹೇರ್ ಫಾಲ್ ಸಮಸ್ಯೆಗ್ ಬೊಕ ಬ್ಲ್ಯಾಕ್ ಹೇರ್ಗ್ ಒಂದು ಮಾತ ಹೆಲ್ಪ್ ಆಪುಂಡು. ಸೊ ಎರೆಗಂಡ ಬೋರ್ಡ್ ಇತ್ತಂಡ ದಯಮಂತದ ಡಿಸ್ಕ್ರಿಪ್ಷನ್ ದಿಪ್ಪುನಂಚಿನ ನಂಬರ್ಗ್ ವಾಟ್ಸಪ್ ಮೆಸೇಜ್ ಪಾಡಿ ನಿಕ್ಲೆ ಫುಲ್ ಡೀಟೇಲ್ಸ್ ಬರ್ಪುಂಡು, ಓಕೆನಾ? ಸೊ ಇತ್ತೆ ಸದ್ಯಗ್ ಪಿದಾರ್ದೆ. ನನ್ನ ಪೋಪುನು ಒಂಚೂರು ತರೆ ಮಾತ್ರ ಒಂಜಿ ಕಟ್ಟರ ಉಂಡು, ಬೇತೆ ರೀತಿಯ ಕಟ್ಟುಗಾನ ಇಂಚ ಬೊರ್ಚಿ ಪಂದ್ ರಿಸೆಪ್ಷನ್ ಗತ. ಸೊ ರಿಸೆಪ್ಷನ್ ಚೂರು ಚೇಂಜ್ ಮಂತದ್ದು ಬೊಕ್ಕ ಪಿದಾಡು. 11 ಗಂಟೆ ಬರ್ರ ಅಂತೀರಿ, ಇತ್ತರೆ 11 ಗಂಟೆ ಆಂಡ್. ಬಲೆ ಪೋಯ್. ಎಸ್, ಹನ್ಸಿಕ ಪನ್ಪುನಾರ್ ಕೇಂದಿತ್ತಾರೆ, ಜಾಲಗ್ ದಾದ ಪಾಡ್ದಿನಿ ಪಂದ್. ಒಂದು ಮಾತೆನ ಜಾಲ್ಡಿತೆ ಪಾಡುವೆರು. ದಾಯೆ ಪಂಡ ಒಂದು ಜಾಲ್ ಮಾತ ಜಾರುಂಡತ ಮರಿಯಾಲಡ್. ಮರಿಯಾಲಡ್ ಫುಲ್ ಜಾಲ್ ಮಾತ ಪಾಮಾಜಿ ಪತ್ತದ ಜಾರುಂಡು, ಬೊಕ ಪಂತಿ ಬರ್ಪುಂಡತೆ. ಸೊ ಅಂಚಾದ್ ಪಾಡ್ದಿನಿ. ಬೊಕ ಎನ್ನ ಮಗಲ್ ಮಣ್ಣು ಪೂರ ತಿನ್ಪಲ್ ಜಾಸ್ತಿ. ಸೊ ಅಂಚಾದ್ ನೇನು ಪಾಡ್ದಿನಿ. ಉಂದು ನಿಕ್ಲೆಗ್ ಅಗ್ರಿ ಫಾರ್ಮ್ಸ್ ಪಂದ್ ತಿಕ್ಕುಂಡತೆ. ಪಂಡ ಕೃಷಿಕ್ ಸಂಬಂಧಪಟ್ಟನಂಚಿನ ಶಾಪ್ ಉಪ್ಪುಂತುಲೆ. ಸೊ ಅಲ್ಪ ತಿಕ್ಕುಂಡು ತುಲೆ. ಎಡ್ಡೆ ಉಂಡು ಮಾತ್ರ. ದಾಲ ಬೇಗ ಅಂದು ಆಪುಜಿ, ಗಾಡಿಲ ಉಂತಾವಲಿ, ನೋ ಪ್ರಾಬ್ಲಮ್. ಬರ್ಸ ಬತ್ತಂಡ ಐತ ಅಡಿಟಿಪ್ಪುನು ನೀರು ದೊಂಕುನಾಗ ಬರ್ಪುಂಡು ಮಾತ್ರ. ಅಂದೆ ಅಂದೆ ಇಂಚ ಬರ್ಪುಂಡು. ಬೊಕ್ಕ ಅಡೆಗೆ ಪೋಪುಂಡು. ಸೊ ಅಂಚ ಕೇಂದಿತ್ತಾರೆ, ಐಕಾದ್ ವಿಡಿಯೋ ಮಲ್ತೀನಿ. ಬೊಕ ಕೆಲವು ಮಾತ ಕೇಂಡರ್, ಹೇರ್ ಆಯಿಲ್ ನಿಕಲ್ ಮನ್ಪರತೆ, ನಿಕ್ಲೆಗ್ ಪ್ರತಿ ಸಲಲ ಭೃಂಗರಾಜ್ ತಿಕ್ಕುಂಡ ಪಂದ್. ಎಂಕಲ ಇಲ್ಲದ ಸುತ್ತಲ ಮಂತದ ಬಿತ್ತ್ ಪಾಡ್ದ ಭೃಂಗರಾಜ್ದ. ಫುಲ್ ಭೃಂಗರಾಜ್ ದ ನೆಪ್ಪುನ ಪಿರಾವು ಮುಟ್ಟಲ ಉಂಡು. ಪಿಯರಾ. ಎಸ್, ಎಂಕಲ್ ಪಿದಾಡಿಯಾ. ಎನ್ನಟಿಗೆ ಸುಮಾನ್ ಒಲ್ಲೇರು. ಕೆಲವದಕ್ಕೆ ಕ್ಯಾಮರಾಗ ಬರ್ಪುಜೇರು, ಆಫ್ the camera ಮಾತ್ರ. ಅಂದ್ ಎಂಕ್ಲೆ ಪೂರ ಅಂಚ ಪೂರ ದಾಲೆ ಜದೆ. ನನಲ ಉಲ್ಲ ಉಂಕ್ಲೆ ಒಂಜೊಂಜೆ ಬರ್ಪೈತೆ. ಅಂದ್ ಒಂಜೊಂಜೆ ಪೋಂದುಲ್ಲ ನನ್ನಂಜಿ. ನಮಸ್ತೆ. ನಮಸ್ತೆ ನಮಸ್ತೆ. ಎಂಕ್ಲೆಗ್ ಮದಿಮೆದ ರಿಸೆಪ್ಷನ್ ಲೆಕ್ಕಾಡು ರಜೆ. ಅಂದ ಅಂದ. ಅಂಡ ಆಫೀಸಿಗೆ ಬರ್ತೀವಿ, ಮುಲ್ತೆ ಪೋಯಿ ಮಾತೆಲ್ಲ ಬಂದು ಒಲ್ಲರಿ. ಇಂಬಿಯ ಮಾತೆಲ್ಲ ತೊಂದರೆ ಪುಣೆ. ಬಲೆ ಬಲೆ, ಪೋಯಿ ಪೋಯಿ. ಛೇ, ಹೀಲ್ಸ್ ಬಾಡ್ಜೇರಿಗೆ ಐವೇ ಬೇಜಾರು. ಏರ್ಲ ಪೋಯಿರು ಪೋಯಿರು, ಬಲೆ ಬಲೆ ಬಲೆ. ಒರಿ ಆಫೀಸ್ ಇಡೆ ಬಾಕಿ. ಈ ಸುಮನ ಸುಮನ ಬೋದು ಬಾಕ್ಲವ್ರದ್ದು ಇದ್ದೀರಿ. ಉಲ್ಲೇರ ಉಲ್ಲಾಯಿ ಪಾಪ ಬಾಕ್ಲಾರ್ದು ಇದ್ದೀರಿ. ಒಲ್ಲೆ ಒಲ್ಲೆ ಬರ್ಪಿದ್ದೀಗಿನ ಎಂಕ್ಲೆ ಬುರ್ದು ಮಾತ ಪೋಯಿರು. ನಾನು ಬೇರೆ ನಾಡು ಹೋಯಿನ. ಸೊ ಇತ್ತೆ ವಾಪಸ್ ಪೋದುನ. ಒಲ್ಲೆ ಒಲ್ಲೆರಿ. ಎಂಕಲ್ 2 ಜನ ಮಾತ್ರ ಇತ್ತೆ. ಇತ್ತೆ ಪೋಡು. ಸುಖ ಎಂಚ ಉಂಡು ಮದಿಮೆದ ರಿಸೆಪ್ಷನ್ ಒಂದು ಹದಿನೈದು ಬಸ್ತಾ ರಿಸೆಪ್ಷನ್ ಕಿಶಾನಿಗೆ ಟೆನ್ಷನ್ ಮನಸ್ಸು ಉಂಡಾಯ್ತು ಜಾಂದು. ಇವಳು ಯಾರು? ಕಾಲೇಜ್ ಸ್ಟೂಡೆಂಟ್, ಎಷ್ಟು ಚಂದ ಇದ್ದಾಳೆ. ಮಮ್ಮಿ! ಓ, ಇವಳು ಮಮ್ಮಿನಾ? ಸಣ್ಣ ಅಮ್ಮಿ ತರ ಇದ್ದಾಳೆ, ನಂಬುವುದಕ್ಕೆ ಆಗುದಿಲ್ಲ. ಅರಸಿನ ಮತ್ತೆ ಚಂದನದ ನಂತೋರ್ ನಂತೋರ್. ಇನ್ನೊಂಜಿ comedy PC uncle. ಎಂಚಾಂಡಿ ಸುಮನ? ಅಯ್ಯೋ, ಸಿಂಗರ್ ಬತ್ತೆ, ಸಿಂಗರ್ ಬತ್ತೆ, ಬಲ್ತೆ ಬಲ್ತೆ. ಅಕಲ್. ಮಸ್ತ್ ಐಟಮ್ಸ್ ಇತ್ತು. ತಿಂದ. ತಿಂದ, ಮೂಕುಟ ತಿಂದರು, ಜ್ಯೂಸ್ ಮಾತ್ರ ದಕ್ಕಿ. ಜ್ಯೂಸ್ ಮಾತ್ರ ದಕ್ಕೆ. ಪರ್ತೆರ್ ಜ್ಯೂಸ್. ಬರ್ತೀನಿ. ಪರ್ತೆರ್ ಜ್ಯೂಸ್. ಜ್ಯೂಸ್. ಅವ. ಆ ಅಲ್ಪರ್ದೆ ಮೀನಿಂಗ್ಲೆಸ್ ಮನ್ಪೆರದಿ. ಬಾಯ್ ಬಾಯ್. ಇರಂಚಿನತ್ತನಾ? ಅಂಚನೆ. ದಾಲ ಕಂತಿಚಾರ. ಬಾಯ್ ಬಾಯ್. Okay okay okay. ಈ ಪೊಂಜೋನ full in entertainment. ನಿಖಿಲು ಪಂಡ ನಂಬರ್ ಗೈಸ್, ಬೇರ್ನ ಬಗ್ಗೆ ಜಾಸ್ತಿ ಪಂತಿಜತ. ಈ ಪೊಂಜೋ ಗುಂಡತೆ 10 ವರ್ಷದ ಮಗಿಯಲ್ಲಿ ಇರಲ್ಲ ಪನ್ವೇರ. ಐನೂರು ವಂಡ್ರಿ ಅದೇ. ಇಂಕ್ಲೆಗಂತೂ ಬಚ್ಚಿನ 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 ತುಲೆಂಬಿಯಲಲ್ಲೇ ನಮ್ಮ ಕಿಸಾನು ಸಿಂಗರ್. ಹೈ. ಸರಿಗಮಪ್ಪಗ್ ನೆಕ್ಸ್ಟ್ ಪೋಪುನೈ. Yes, again next day vlog continue ಮಲ್ತೊಂದುಲ್ಲೆ. Officer ಬತ್ತಿನಾತೆ. ಲಚ್ಚುದುಲೆ, hi Lachchu. ತುಲೆ ಮೀಶುಡು ಮೊರನೆ ಅನ್ಬಾಕ್ಸ್ ಮಾಡ್ತಾಯ್ತಾ, ಸೊ ಅವೇ ಡ್ರೆಸ್ ಪಾಡ್ದೆ. ಹಾಯ್ ಅಲ್ ಹಾಯ್ ಬಂದಿದ್ದೀನಲ್ಲ ಇತ್ತೆ. ಟಾಟಾ ಬಾಯ್ ಪನ್ಪಾಲ್ದುಲೆ. ಟಾಟಾ ಬಾಯ್ ಪೂಜಾ. ಅಲ್ಲಿಗೆ ಕನ್ಫ್ಯೂಸ್ ಆಂಡ್ ಇನ್ನು ಪನೋಡು. ಟಾಟಾ ಬಾಯ್, ಟಾಟಾ ಬಾಯ್ ಪಲ್ಲೆ, ಬಾಯ್ ಪಲ್ಲೆ. ಆ ಯೋಚನೆ ಅಂತ ಓದಿಲ್ಲ. ಟಾಟಾ ಬಾಯ್. ಫ್ಲಾಪ್ ಮಾರೆ. ಅಲ್ಲ ಏಪಲ್ ಪನ್ಪಲ್ ಹಾಯ್ ಪನ್ನಾಗ ಟಾಟಾ ಬಾಯ್ ಪನ್ಪಲ್ ಯಾವ್ಲೇಜ್. ಆಹಾ, ಇಂಚ ಪಂಡಲ್ ಮೆಲ್ಲ ನಿಗೆ ಕೇಂದ್ರ ನಿಜ ಗೊತ್ತು. ಎಂಚ ಮಗ? ಟಾಟಾ ಬಾಯ್ ಪಲ್ಲೆ, ಟಾಟಾ ಬಾಯ್ ಪಲ್ಲೆ. ಅಕ್ಲಿಗೆ ಟಾಟಾ ಬಾಯ್. ಮೆಲ್ಲ ಬಂಡಲ್ ಟಾಟಾ ಬಾಯ್ ಇಂದು ನೆಕ್ಕಿ ಬರ್ತಿ ಅಂತೆ. ನನ್ನ ಕಂಡನಿಲ್ಲಡೆ ಹೋಗ್ಕೊಂಡು ಬರುವಿರ್ಲೆ ತೊಂದರೆ. ನನ್ನ ಅಲ್ಪ ಪೋದು ವಿಡಿಯೋ ಕಂಟಿನ್ಯೂ ಆಗ್ಬೋದು. ಒಂಜ ಮೂಲೆ ಎಣ್ಣೆ ಮಲ್ಪೆ, ಅಲ್ಪದ ಬೇತನೆ ಮಲ್ಪೆ. ದಾದ ಮಟ್ಟ ಹಾಕೊಂಡು ಬಂದು. ಓ ಓ ಓ ದಾತ. ಏರ್ ಮಗವು ಅಲ್ಲೇ ನಾಲ್ 2 ಡೇಸ್ ಎಲ್ಲಿ ತೊಂದಿಲ್ಲ ಅಲ್ಲಿ. ಏರ್ ಮಗ? ಕೊಕ್ಕೋ ಕೊಕ್ಕೋ ಬಲ್ಲೆ ಮಗ, ಕೋ ಕೋ ಕೋ. ಓಲ ಪನ್ಪುಜ ಮಾಮೇಜಿ ಬಂಡು ದೊಡ್ತಾರೆ. ಕೊಕ್ಕೋ ಕೊಕ್ಕೋ ಬನ್ನಿರ ಇನ್ನು ಪನ್ಪುಣೆ ಅಲ್ಲು. ಎಂಚ ಮಗ? ಕೊಕ್ಕೋ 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 ಕೊಕ್ಕೋ. ಅಲ್ಲೊಂಜಿ ಕೋರಿಂಡು. ಹಾ, ಅವ್ವ ಬಕ್ಕಿಯೇ ಅನ್ನ ಕಿಕ್ಕಿ ಕಿಕ್ಕಿ ಕಿಕ್ಕಿಗೆ ವಾ ಬಕ್ಕಿಯವು ಬಂದೋರ್ತೀರಿ ಅಲ್ಲಿ ನಿಜ. ನಮಗೆ ನಮಗೆ ಕೆಬಿಯೇನು ಆಡು. ಯಬ್ಬಾ. ಅಲ್ಲ ಕಲ್ತೊಂದಲು ಬಾರಿ ಜೋರತ್ತಾರ ನಿಕಲು. ಆ ಸ್ಪೈಡ್ నుంచి ఒక ಬರ್ಪುನು. ಚಾಲಿ ಚಾಲಿ. ತುಪ್ಪದೆಡ್ಡೆ ಗೊತ್ತಿಲ್ಲ ಮುಂಜೋಗು. ಹಾ, ಅಲ್ಲಿ ಬಾಬಾನ್ ಪತ್ತೋನುಡಿಗೆ. ಓ. ಆ ಎಸ್ ಗೈಸ್, ಅಣ್ಣ ಕಣ್ಣ ಇಲ್ಲಡೆ ಹೋದೆ ಬೇತನ ವ್ಲಾಗ್ ಮನ್ಪೆಂದು ಲಾಂಗ್ ಆಂಡ್. ಎಸ್, ಇನಿದ ವ್ಲಾಗ್ ಇಷ್ಟ ಆದ್ರೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತೀನಿ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ್ ಕವಿತಾ world Kannada channel subscribe ಮನ್ಪ್ಲೆ ಪನೊಂದು ಎಲ್ಲದ ವ್ಲಾಗ್ ತಿಕ್ಕಗ. ಬೆಳಿಗ್ಗೆ.